ಹಾಯ್ ಫ್ರೆಂಡ್ಸ್, ಇನಿ ನಮ್ಮನ ಊರ್ದ ಒಂಜಿ ಫೇಮಸ್ ರೆಸಿಪಿ ಲತ್ತಂಡ ಸುಕ್ಕ ಎಂಚ ಮಲ್ಪುನದು ತುಕ ಒವ್ವೇ ಮದ್ಮೆ ಆವಡು ಪೂಜೆ ಆವಡು ಏನೆಲ್ಲ ಫಂಕ್ಷನ್ ಇಪ್ಪಡು ಒಂದೊಂಜಿ ಇಪ್ಪುಂಡು ಆತ ಫೇಮಸ್ ಹೆಚ್ಚಿನಕಲ್ನ ಫೇವ್ರೇಟ್ ಒಂದು ಬಲೆ ಸುಲಭ ವಿಧಾನಡು ಎಂಚ ಮಲ್ಪುನದು ತೂಕ ಮೂಲಿಯಾನೊಂಜಿ ಅರ್ಧ ಕಿಲೋ ತಾತು ಲತ್ತಂಡದ ತೊಂದೆ ನೆಕ್ಕೊಂಚೂರು ಮಂಜಲ್ದ ಪೊಡಿ ಪಾಡ್ಗ ಇತ್ತೆ ಒಂತೆ ನೀರು ಪಾಡ್ಗ ಒಂಜಿ ಲೋಟದಾತಿ ಆ ನೀರು ಪಾಡೊಂದುಲ್ಲೆ ನೆನ್ ಪಾಡ್ದು ಬಾಯಿ ಮುಚ್ಚಿದೊಂಜಿ 5 ನಿಮಿಷ ಫಸ್ಟ್ಗೆ ಬೇಯ್ಪಗ ತುಲೆ ಒಂದೊಂಚ ಬೇಯೊಂದು ಬನ್ನಗೈತೆ ನೆಕ್ ಉಪ್ಪು ಪಾಡ್ಗ ಒಂಜಿ ಚಮಚ ಉಪ್ಪು ಏನು ಪಾಡೊಂದುಲ್ಲೆ ಮುಲು ಒಂದೇನಿತ್ತೆ ಮಿಕ್ಸ್ ಮಲ್ಪುಗಲ ಆಯ್ಕಡು ಮಂಜಲ್ದ ಪೊಡಿ ಪಾಂಡ ಒಂತೆ ಕಲರ್ ಎಡ್ಡೆ ಒರಿಯುಂಡು ಚೇಂಜ್ ಆಪುಜಿ ಹೆಚ್ಚ ಇತ್ತೆ ಬಾಯಿ ಮುಚ್ಚಿದು ಕುಡೊಂಜಿ 5 ನಿಮಿಷ ಬೇಯ್ಪಗ ತುಲೆ ಲತ್ತಂಡೆ ಬೇಯ್ತುಂಡೆ ಹೆಚ್ಚ ಮಸ್ತಲ ಬೇಯ್ಪವರೆ ಬಲ್ಯ ಮಸ್ತ್ ಸಾಫ್ಟ್ ಆಪುಂಡು ಮೆದು ಆಪುಂಡು ಮೂಲು ಬನಲೆದಿತ್ತೆ ನಿಕ್ಕೊಂಜಿ 2 ಚಮಚ ಎಣ್ಣೆ ಪಾಡ್ಗ ಎಣ್ಣೆ ಬೆಚ್ಚಾನಗ ಒಂಜಿ ಅರ್ಧ ಚಮಚದಾತು ದಾಸಿಮಿ ಬೊಕ ಒಂತೆ ಬೇವ್ರ ಸೊಪ್ಪು ಇತ್ತೆ ನೆಕ್ಕೆ ಅನೊಂಜಿ 2 ಕಿನಕಿನ್ನ ನೀರುಳ್ಳಿ ಮೂರ್ದು ಪಾಡ್ದೆ ಸರಿ ಸಣ್ಣ ಕೊಚ್ಚಿದು ಪಾಡೋಡು ಒಂದೇನಿತ್ತೆ ಒಂತೆ ಫ್ರೈ ಮಲ್ಪುಗ ಹೆಚ್ಚಲ ಫ್ರೈ ಆರೆ ಬಲ್ಲಿ ಒಂಚೂರು ಕಲರ್ ಚೇಂಜ್ ಆವಡು ನೆಕ್ ಕೆಂಪು ಮುಂಚಿದ ಪೊಡಿ ಪಾಡಿ ಒಂಜಿ ಚಮಚ 1/4 ಚಮಚದಾತು ಕೊತ್ತಂಬರಿದ ಪೊಡಿ 1/4 ಚಮಚ ಜೀರಿಗೆದ ಪೊಡಿ ಬೊಕ್ಕೊಂಜಿ 1/4 ಚಮಚ ಮಂಜಲ್ದ ಪೊಡಿ ಮೂಲು ಒಂಜಿ ಚಮಚ ಯಾನ ಸಾಂಬಾರ್ದ ಪೊಡಿ ಪಾಡೊಂದುಲ್ಲೆ ನಿಕುಲ ಇಜ್ಜಿಡ ತೊಂದರೆ ಇಜ್ಜಿ ನಿಕುಲು ಪೂರ ಇಡೀ ಮಸಾಲೆನ ಮಿಕ್ಸಿಡ್ ಪೊಡಿ ಮಲ್ತದ್ಲ ಪಾಡೊಲಿ ಒಂಜಿ ಗಡಿ ತಾರಾಯಿ ಪಾಡಿಯೆ ಬೆರೆದು ಒಂದನಿತ ಒಂಜಿ 5 ನಿಮಿಷ ನಮ್ಮ ಇಂಚನೆ ರೋಸ್ಟ್ ಮಲ್ಪುಗ ತಾರಾಯಿ ಸರಿ ಕಾಯೋಡು ನೆಟ್ಟೆ ತುಲ ಇಂಚ ಸುಕ್ಕ ಆವಡು ನೆಟ್ಟೆ ಇತನೆಕ್ಕೊಂಚೂರು ಉಪ್ಪು ಪಾಡಿಯೇನು ಬೊಕ್ಕೊಂಚೂರು ಸಕ್ಕರೆ ಪಾಂಡ ಟೇಸ್ಟ್ ಲಾಯ್ಕ್ ಬರ್ಪುಂಡು ನೆನಿತ ಒಂಚೂರು ಮಿಕ್ಸ್ ಮಲ್ದಿತ್ತೊನ್ಗ ನೆಕ್ಕಿತ್ತ ನಮ್ಮ ಬೇಪಾದಿತ್ತನ ಲತ್ತಂಡೆನ ಪಾಡ್ಗ ಲತ್ತಂಡೆ ಒಂಚೂರು ನೀರು ಉಪ್ಪುಂಡು ತೊಂದರೆ ಇಜ್ಜಿ ಇತ್ತೆ ಒಂದೇ ನಮ್ಮ ಇಂಚ ಲಾಯ್ಕಡು ಮಿಕ್ಸ್ ಮಲ್ಪುಗ ಅವ ಐಟೆ ಬುಕ ಆಜುಂಡು ನೀರು ತುಲ ಇಂಚ ನೆನಿತ ಒಂಜಿ 2 ನಿಮಿಷ ಇಂಚೆನೆ ಎಲ್ಯ ಗ್ಯಾಸಡು ಸುಕ್ಕ ಮಲ್ಪುಗ ಫ್ರೆಂಡ್ಸ್ ಲತ್ತಂಡೆ ಆಚಾದನ ರೆಡಿ ಆತಂಡು ಒಂದು ಸುಲಭ ವಿಧಾನ ನಿಕ್ಲಿಗೆ ಅನ್ಪನ್ನಿ ಮಲ್ತು ತುಲೆ ಎನ್ನ ಚಾನೆಲ್ ನಿಕ್ಲಿಗೆ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಥ್ಯಾಂಕ್ ಯು.